ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಆನೊಂಜಿ ನಮ್ಮ ತುಳುನಾಡುದ ಓಲ್ಡ್ ರೆಸಿಪಿ ಸ್ಪೆಷಲ್ ರೆಸಿಪಿಲೆಂದಲ ಪನೊಲಿ ಮಂಡಾಸ್ದ ರೆಸಿಪಿ ಮಲ್ತೊಂದುಲ್ಲೆ ತೆಕ್ಕರೆ ಮಂಡಾಸ್ ಮಸ್ತ್ ರುಚಿಯಾಪುಂಡು. ದಾಲೆಜಿ ಸಿಂಪಲ್ ಅದು ದುಂಬುದಗಲು ಎಂಚ ಮಲ್ತೊಂದಿತ್ತೇರು ಆ ಸ್ಟೈಲ್ಡ್ ಮಲ್ತೊಂದುಲ್ಲೆ ಬಲೆ ಎಂಚ ಮಲ್ಪುನೊಂದು ತೂಕ ಮಂಡಾಸ್ ತುಲೆ ಊರ್ದ ತೆಕ್ಕರೆ ಒಂದೇನು 3 ದಿನ ಚೂಲಿಗೆ ಎತ್ತದು ಉಪ್ಪು ಚೂಲಿ ತೆಪ್ಪೋಡು. ಚೂಲಿ ಮಾತ ಗೆತ್ತಾಂಡು ಇತೆನೆತ್ತ ಬೊಂಡುಲ ತೆಪ್ಪೋಡು. ತುಲೆ ಬೊಂಡು ತೆಪ್ಪೋಡು ತುಲೆ ನಾನು ಮೂಜಿ ಲೋಟ ಅರಿಗೆ ತಂದೆ ಬೊಲಂತರಿ ದೆಕ್ಕದು ನೆನೆತ ದೀತೆ ಒಂಜಿ 3 ಗಂಟೆ ಅಂಡಲ ನೆನೆತ ದೀಲೆ ಬೊಕ್ಕ ಒಂಜಿ ಅರ್ಧ ಗಡಿ ತಾರಾಯಿ ಬೊಕ್ಕ ತೆಕ್ಕರೆ ಕಟ್ಟು ಮಲ್ತಿಗೆ ತಂದಿನ ರುಚಿಗೆ ತಕ್ಕ ಉಪ್ಪು ಇತ್ತೆ ಒಂದೇನು ಮಾತೆಲ್ಲ ಸಣ್ಣ ಮಲ್ತು ಕಡೆದೀಕ ದೋಸೆದ ಬಂದದ ಹದಕ್ಕೆ ಕಡೆದಿ ಓಡು ಮಸ್ತ್ ತೆಲು ಉಪ್ಪು ಮಲ್ಪರೆ ಬಲ್ಲಿ ತುಲೆ ಬಂದ ಇತ್ತೆ ಕಡೆದು ಕಾಂತ ತುಲೆ ದೋಸೆದ ಹಿಟ್ಟದ ಹದಕ್ಕೆ ದಪ್ಪ ದೀಲೆ ಮಸ್ತ್ ತೆಲು ಉಪ್ಪಲ ಮಲ್ಪರೆ ಬಲ್ಲಿ ಉನೇನಿತ್ತೆ ಉರ್ಗೆರೆ ದೀಕ ಒಂಜಿ 5 ಗಂಟೆ ಅಂಡಲ ಉರ್ಗೋಡು ಕಮ್ಮಿ ಅದಾಗ ಲಾಯ್ಕ್ ಸಾಫ್ಟ್ ಅದು ಲಾಯ್ಕ್ ಬರ್ಪುಂಡು. ಯಾನ್ ಇತ್ತೆ ಬೆಲ್ಲ ಪಾಡುಜಿ ಯಾನೊಂದು ತೊಂದರುಗು ಮೈಪನಾಗ ಯಾನು ಬೆಲ್ಲ ಪಾಡುವೆ ಒಂದಿತ್ತೆ ಮುಚ್ಚಿದ ಉರ್ಗೆರೆ ದೀಕ ನಮ್ಮನೆಕ್ ಬೆಲ್ಲ ಪಾಡ್ದು ಕಲಪುಗ ತುಲೆ ಲಾಯ್ಕ್ ಉರ್ಗುದುಂಡು ನಿಗ್ಲೆ ತೀಪೆಗೆ ಏತ್ ಬೋಡು ಆತು ಬೆಲ್ಲ ಪಾಡಿ 2 ಅಂಡು ಇಲ್ಲ ಒಂದು ಲಾಯ್ಕ್ ಮಲ್ತೆ ಮಿಕ್ಸ್ ಮಲ್ತ ಅಂಡು ಇತ್ತೆ ನೀರು ಕೊದ್ದಿರ ದೀತ ಮಂಡಾಸ ಮೈದ್ದೆ ತೊನ್ಗ ಬಾರಿ ದೀರೆ ಪಾಡೋಡು ತೊಂದರುಗುತ್ತಲೆ ತುಳಿತೆ ಮಂಡಾಸ ಮೈದ್ದೆ ತೊನ್ಗ ತುಳಿ ಒಂದಿತ್ತೆ ಪೂರ ಬಂದ ಪಾಡಿಯ ಇತ್ತೆ ಮುಚ್ಚಿದು ಬೇಯರ್ದಿಕ್ಕ ಒಂದಿತ್ತೆ ಬೇಯಡು ತೊಲೆ ಒಂದಿತ್ತೆ ಬೇಯ್ತಂಡು ಒಂದಿತ್ತೆ ಚಪ್ಪಾಯಿ ಆವಾಡು ಚಪ್ಪಾಯಿ ಬಕ್ಕ ಏನು ಕಟ್ಟು ಮಲ್ತಿಗೆ ತೊನೆ ಒಂಜಿ ಸ್ಟಿಕ್ ಪಾಡ್ದು ಚೂರು ತೂಲೆ ಅಂಟದು ಜಿಂಡ ಸ್ಟಿಕ್ಕಿಗೆ ಬೇಯ್ತಂಡು ಅರ್ಥ ಐಜಿನ ಕೂಡ ಒಂತೆ ಬೇಯೋಡು ಒಂದಿತ್ತೆ ಬೇಯ್ತಂಡು ಸಾಫ್ಟ್ ಅದು ಬೈದು ತುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಕಮ್ಮೆನ ತುಲಿ ಕಮ್ಮೆನ ತೆಕ್ಕರೆ ಪಾಡ್ದು ಮಲ್ತಿನ ಇಂಚೆನೆ ತೌತೆ ಪಾಡ್ದಲ ಮಲ್ಪುಲಿ ತೆಕ್ಕರೆ ಮಂಡಸ್ ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಆಪುಂಡು ಕಾಂಡೆದ ಚಾಕ್ ತುಲೆ ನಿಗ್ಲೆಗನ್ನ ಈ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಈ ರೆಸಿಪಿ ಕೊಂಚಿ ಲೈಕ್ ಕೊಡ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರ್ ಮಾತ ಎನ್ನ ಚಾನಲ್ಗೆ ಪೊಸತ್ತು ಆಗ ಸಬ್ಸ್ಕ್ರೈಬ್ ಮಲ್ ಥ್ಯಾಂಕ್ ಸಪೋರ್ಟ್ ಮಲ್ಪ್ಲೆ ಯಾನು ನಲ್ನಾತ್ ಇಂಚೆನೆ ಎಡ್ಡೆ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವ ಈ ವಿಡಿಯೋ ತೂಯಿನೆಕ್ ನಿಗ್ಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು